ಸೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ಇತವಾರ್ತೆ ದೇವರ ಕಡಬ ತಾಲೂಕುದ ರಾಮಕುಂಜ ಗ್ರಾಮಡು ಸರ್ಕಾರಿ ಗೋಶಾಲೆನ ಬೇಗ ಶುರು ಮಲ್ಪಡೊಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಪ್ರಭಾರ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಆನಂದ ಕೆ ಸೂಚನೆ ಕೊಡ್ತಾರೆ. ಜಿಲ್ಲಾಧಿಕಾರಿ ಆಫೀಸ್ ಸಭಾಂಗಣಡು ನಡೆದಿನ ಜಿಲ್ಲಾ ಪ್ರಾಣಿ ದಯಾ ಸಂಘದ ಕಾರ್ಯಕಾರಿ ಸಮಿಟ್ ಆರು ಪಾತಿರಿಯರು. ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಆಫೀಸ್ ಸಭಾಂಗಣಡು ನಡೆದಿನ ಜಿಲ್ಲಾ ಪ್ರಾಣಿದಯ ಸಂಘದ ಕಾರ್ಯಕಾರಿ ಸಮಿತಿ ಸಭೆಟ್ ಪ್ರಭಾರ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಆನಂದ ಕೆ ಪಾತಿರ್ದು ಕುಮಾರಧಾರ ಸರ್ಕಾರಿ ಗೋಶಾಲೆ ಈ ವರ್ಷ ಶುರು ಆದಿತ್ತದೆ ಇತ್ತೆ ಸ್ವಲ್ಪ ತೆನ್ಮ ಕೈ ಕಂಜಿಲೆನ ಸಾಂಕೊಂದುಂಡು ಮೆನ್ನಬುಟ್ಟು ಗ್ರಾಮದ 14 ಎಕರೆ 8% ಗೋಮಾಳ ಪ್ರದೇಶನು ಗೋಶಾಲೆಗೆ ದೆತ್ತದಿಯರೆ ಅಗತ್ಯ ಕ್ರಮ ದೆತ್ತನೋಡು ಮುರ್ಗಲೆನ್ನು ಬಚಾವ್ ಮಲ್ಪನ ಬಕ ಪಿರ ಒಂತನ ವ್ಯವಸ್ಥೆ ಮಲ್ತು ಕೊರ್ಪುನವು ಆಸ್ಪತ್ರೆದ ಮುಖ್ಯ ಉದ್ದೇಶ ಆದುಂಡು ಮುರುಗೋಲಿನ ಏಳಿಗೆ ಕಾರ್ಯಕರ್ತರನ್ನು ಗುರ್ತ ಮಲ್ತದು ತಾಲೂಕು ಪ್ರಾಣಿ ಮಿತ್ರ ತಂಡ ಕಟ್ಟಿರೆ ತಾಲೂಕು ಮುಖ್ಯ ಪಶು ವೈದ್ಯ ಅಧಿಕಾರಿಗಳಿಗೆ ತೆರಿಪಾದನಂದ ಡಾಕ್ಟರ್ ಆನಂದ ಕೆ ಪಂಡೆರ ಪ್ರಾಣಿ ಕಲ್ಯಾಣ ಕಾಯ್ದೆ ಬೊಕ್ಕ ನಿಯಮಲೆನ ಬಗೆಟ್ ಜನಕುಲು ತೆರಿಯೋನಂಚ ಮಲ್ಪುನ ಕಾರ್ಯಕ್ರಮ ನಡಪಾವಡು ಕಾನೂನುಗು ಪಿದೈ ಕಸೈ ಕಾನೂಲಿನ ನಡಪಾವಂದುಪ್ಪುನ ಬಗೆಟ್ ಮಾಹಿತಿ ತಿಕ್ಕನಗ ಐತ ಬಗೆಟ್ ಕ್ರಮದೆತ್ತುನಡು ಪೆಟ್ ಶಾಪ್ ನಡಪಾವಂದುಪ್ಪುನಕ್ಲು ಕಡ್ಡಾಯವಾದ ಪ್ರಾಣಿ ಕಲ್ಯಾಣ ಮಂಡಳಿಡು ಪುದರ್ಸಿಡ್ಸವಡು ಆಂಟಿ ಕ್ರುಯಾಲಿಟಿ ಇನ್ಸ್ಪೆಕ್ಟರ್ ನದಿಯರೆ ಪ್ರಭಾರ ಜಿಲ್ಲಾಧಿಕಾರಿ ಸೂಚನೆ ಕೊರಿಯರ. ರೈತರ ಬುಲೆಕ್ಲೆನ ಬಚಾವ್ ಮಲ್ತೊನ್ಯರೆ ಹೈ ಟೆನ್ಷನ್ ಕರೆಂಟ್ ಬೇಲಿಲೆನ ಬಗೆಟ್ ತನಿಖೆ ನಡಪಾದ ಅಗತ್ಯ ಕ್ರಮದ ತೊನ್ಯರ ಸಂಬಂಧಪಟ್ಟಿನ ಅಧಿಕಾರಿಗಾರ ಸೂಚನೆ ಕೊರಿಯರ. ಸಭೆಟ ಅಪರ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಸಂತೋಷ್ ಕುಮಾರ್ ಒತ್ತು ಕಾಡ್ ಸಂರಕ್ಷಣಾಧಿಕಾರಿ ಅಂತೋನಿಯಸ್ ಮರಿಯಪ್ಪ ಜಿಲ್ಲಾ ಕಾನೂನು ಪ್ರಾಣಿ ಕಲ್ಯಾಣ ಸಲಹೆಗಾರರು ಸುಮಾರ್ ನಾಯಕ್ ಬೇತೆ ಬೇತೆ ಇಲಾಖೆಲಿನ ಅಧಿಕಾರುలు ಸಭೆಟ್ ಪಾಲ್ದೊಂಡ್ಯರ. ರಾಜಮಾರ್ಗದ ಬರಿಟೆ ನಡತೊಂದು ಪೋಂದಿತ್ತಿನ ಒಟ್ಟಿ ಜವಂದಿ ಕಾರ್ ಎಡ್ತದ ಜಾಗೆಡೆ ತೇರ್ನ ಬೇಜಾರ್ದ ಸಂಗತಿ ಬಂಟ್ವಾಳ ತಾಲೂಕು ಕಲ್ಲಡ್ಕ ಕೈತಲ ದಾಸಕೋಡಿ ಪೊರ್ಲಿಪಾಡಿ ನಡುಟು ಗುರುವಾರ ಬಯ್ಯಗ್ ನಡೆತದಂಡ. ಕಲ್ಲಡ್ಕ ಕೈತಲ್ದ ವೀರಕಂಬ ಗ್ರಾಮದ ಬಾಯಿಲದ ಶೇಖರ ಪೂಜಾರ್ಯರ್ನ ಮಗಲ ಪಾವನ ಜೀವಗಳೇ ಹೊಂದಿರ ಅರೆಗಿರುವ 2 ವರ್ಷ ಪ್ರಾಯ ಆದಿತ್ತಂಡ. ಬಿಸಿ ರೋಡ್ ಬಸ್ ಸ್ಟ್ಯಾಂಡ್ ಕೈತಲ್ದ ಮೆಡಿಕಲ್ ಅಂಗಡಿಡ್ ಕೆಲಸ ಮಲ್ತೊಂದಿತ್ತಿನ ಪಾವನ ಕೆಲಸ ಮುಗಿತದ ಇಲ್ಲಡೆ ಪೋಂದುಪ್ಪನಗ ಬಯ್ಯ ಆಜಿ ಮುಪ್ಪೈಕ್ ಜಾರ್ಖಂಡ್ ರಾಜ್ಯ ನಂಬರ್ದ ಕಾರ್ ಗುದ್ದುದುಂಡು. ಕಾರ್ ಕುಡ್ಲದಂಚಿಡ್ದು ಬೆಂಗಳೂರು ದಂಚಿಗೆ ಪೋಂದಿತ್ತಣಂದೇರ್ನದಂಡ. ಎಡ್ತಿನೆಡ್ದು ಬೊಕ್ಕ ಡ್ರೈವರ್ನ ಪತ್ತತದ ರಾಜಮಾರ್ಗ ಬರಿತ ಗುಂಡಿಗೆ ಮಗಡ್ದಂಡ. ಈ ಭಾಗಡು ರಾಜಮಾರ್ಗದ ಕಾಮಗಾರಿ ನಡ್ತೊಂದಿತ್ತದ ಬಡ್ಸಲ ಬರೊಂದಿತ್ತಂಡ. ಬಾರಿ ರಭಸದ ಬುಡ್ಪಾಟಿಗೆಡ್ ಕಾರ್ ಪತ್ತತತ್ತಿನ ಸಾಧ್ಯತೆ ಉಂಡು. ಜವಂದಿ ಪುರ್ಲಿಪಾಡಿದ ಅಡ್ಡ ಸಾಧ್ಯಡೆ ಇಲ್ಲಡೆ ಪೋಂದಿತ್ತದ ಕತ್ತಲಾಯಿ ನೆಡ್ದವರ ಅರಿನ ಅಮ್ಮೇರು ಲೆತ್ತೊಂದು ಪೋಯರ ಬರೊಂದಿತ್ತೇರು. ಗುರುವಾರಲ ಬಸ್ ಜತ್ತಿ ಬೆರಿಕೆ ಅಮ್ಮೇರಿಗೂ ಫೋನ್ ಮಲ್ತದರಿಗೆ ಬಂಟ್ವಾಳ ಟ್ರಾಫಿಕ್ ಪೊಲೀಸ್ ಸ್ಟೇಷನ್ ಕೀಸ್ ಪಾಡ್ದಂಡು. ಒಡಿಪು ತಾಲೂಕು ಪುತ್ತೂರು ಗ್ರಾಮ ಕೊಡಂಕೂರದ 25 ವರ್ಷ ಪ್ರಾಯದ ಅಕ್ಷತಾ ಪನ್ಪನ ಪೊಂಜು ಅರಿನ 20 ಪೊಂಜುಕ್ಲು 7 ವರ್ಷದ ವಿದ್ಯಾಶ್ರೀ ಬೊಕ್ಕ 4 ವರ್ಷ ಪ್ರಾಯದ ಮಲ್ಲುನ ಒಟ್ಟುಗು ತೋಜಂದೆ ಆತೇರು. ಏರೆಗಾಂಡಲ ಮುಕ್ಲಿನ ಬಗೆಟ್ ತಿರಿದು ಬತ್ತಂಡ ಒಡಿಪು ನಗರ ಪೊಲೀಸರ್ನ ಗುಮನೋಕನೆಯರೆ ಕೇನೊಂದೇರು. ಒಡಿಪು ತಾಲೂಕು ಪುತ್ತೂರು ಗ್ರಾಮ ಕೊಡಂಕೂರದ 25 ವರ್ಷ ಪ್ರಾಯದ ಅಕ್ಷತಾ ಪನ್ಪನ ಪೊಂಜು ಅರೆನ 20 ಪೊಂಜುಕ್ಲು 7 ವರ್ಷದ ವಿದ್ಯಾಶ್ರೀ ಬೊಕ್ಕ 4 ವರ್ಷದ ಮಲ್ಲುನ ಒಟ್ಟುಗು ತೋಜಂದೆ ಆತ್ಯಾರ. ಅಕ್ಟೋಬರ್ 8 ಗಂಟೆಗೆ ಇಲ್ಲರ್ದು ಪಿದೈ ಪುಯ್ನರು ವಾಪಸ್ ಬೈಜ್ಜೇರ. ಅಕ್ಷತಾ ನಡಿಯತ್ತರ ಸಾಧಾರಣ ಶರೀರ ಬುಲಿಯ ಮೈ ಬಣ್ಣ ಉರುಂಟು ಮೊನೆದಾರಾದಿತ್ತದ ಕನ್ನಡ ಹಿಂದೂ ತೆಲುಗು ತಮಿಳ್ ಭಾಷೆ ಪಾತಿರುವೇರ. ಮಗಲ್ ವಿದ್ಯಾಶ್ರೀ ಮೂಜಿ ಅಡಿ ಆಜಿ ಇಂಚಿ ಎತ್ತರ ಸಪುರ ಶರೀರ ಬುಲಿಯ ಮೈ ಬಣ್ಣ ಉರುಂಟು ಮೊನೆದಲಾದಿತ್ತದ ಕನ್ನಡ ಪಾತಿರುವಲು. ಬಾಲೆ ಮಲ್ಲು ಮೂಜಿ ಅಡಿ ಎತ್ತರ ಸಾಧಾರಣ ಶರೀರ ಬೊಲಿಯ ಮೈ ಬಣ್ಣ ಉರುಂಟು ಮೊನೆದಯ ಆದಿತ್ತದ ಕನ್ನಡ ಭಾಷೆ ಪಾತಿರುಂಡು. ಮೊಕ್ಲನ ಬಗ್ಗೆ ಟಿಯರೆಗಾಂಡ ಮಾಹಿತಿ ಗೊತ್ತಾಂಡ ಒಡಿಪು ನಗರ ಪೊಲೀಸ್ ಸ್ಟೇಷನ್ಗೆ ತೆರಿಪಾಯರೆ ಪೊಲೀಸರು ಕೇಳುಂದೇರು. ಒಡಿಪುದ ಲಂಬಾರ್ಡ್ ಸ್ಮಾರಕ ಮಿಷನ್ ಆಸ್ಪತ್ರೆದ ನೆಲೆಟ್ ಜಾಗತಿಕ ಸಹಾನುಭೂತಿ ಬೊಕ್ಕ ಉಪಶಾಮಕ ಆರೈಕೆ ದಿನಾಚರಣೆ ಅಕ್ಟೋಬರ್ 14 ಬಯ್ಯ 4 ಗಂಟೆಗೆ ಆಸ್ಪತ್ರೆದ ಅಂಗಸಂಸ್ಥೆ ವಾತ್ಸಲ್ಯ ಘಟಕಡು ದಿವಂದಾಂದ್ ಆಸ್ಪತ್ರೆದ ನಿರ್ದೇಶಕರ ಡಾಕ್ಟರ್ ಸುಶೀಲ್ ಜತನ್ನ ಪಂತೆರ. ಡಾಕ್ಟರ್ ಸುಶೀಲ್ ಜತ್ತನ್ನ ಸುದ್ದಿಕುಟಡು ಮಾಹಿತಿ ಕೊಡ್ದು ಕ್ಯಾನ್ಸರ್ ಬೊಕ್ಕ ಜೀವದೆಪ್ಪುನಂಚಿನ ಸೀಕ್ಲೆಡ್ ನರಳೊಂದುಪ್ಪುನ ಸೀಕ್ ತಕ್ಲೆಂತುವ ನೇಟ್ ಉಪಶಾಮಕ ಆರೈಕೆ ಪಾಲ್ದ ಬಗೆಟ್ ಜನಕ್ಲೆಡ ಜಾಗೃತಿ ಮೂಡಾಯರ ಬೊಕ್ಕ ಸೀಕದಕ್ಲು ಎದುರ್ಸಾವಂದುಪ್ಪುನ ಸಮಸ್ಯೆಲು ಬೊಕ್ಕ ತಿಕ್ಕುನ ತೆರವರಿ ಅಜಿಪುಲನ ಬಗೆಟ್ ಚರ್ಚೆ ಮಲ್ಪರೆ ಅಕ್ಟೋಬರ್ 14 ವಿಶ್ವ ಸಹಾನುಭೂತಿ ಬೊಕ್ಕ ಉಪಶಾಮಕ ಆರೈಕೆ ದಿನನು ಆಚರಣೆ ಮಲ್ಪುಂಡು. ಈ ವರ್ಷ ನಮ್ಮ ಸಮುದಾಯಲೆಡ್ ಬುಡಂದೆ ಜಾಗೃತಿ ಮೂಡವನವು ಬೊಕ್ಕ ಒರಿಯಗುರಿ ಬಿರಿಸಾಯ ಕೊರಿಯರ ಲೆಪ್ಪ ಕೊರ್ಪುನವು ಪನ್ಪಿನ ಇಸೆಯನ್ನು ದುಮ್ಮುದೀದ ಕಾರ್ಯಕ್ರಮ ನಡಪರುಂಡೊಂದು ಪಂಡೆರ.
ಆಸ್ಪತ್ರೆದ ಆಡಳಿತಾಧಿಕಾರಿ ಸಿಸ್ಟರ್ ಡೀನಾ ಪ್ರಭಾವತಿ, ಹಿರಿಯ ವೈದ್ಯಾಧಿಕೀಯ ಅಧಿಕಾರಿ ಡಾಕ್ಟರ್ ಗಣೇಶ್ ಕಾಮತ್, ಸಾರ್ವಜನಿಕ ಸಂಪರ್ಕ ಅಧಿಕಾರಿ ರೋಹಿ ರತ್ನಾಕರ್ ಸುದ್ದಿ ಕೊಟ್ಟಿದ್ದಾರೆ. ಪ್ಯಾಲಿಯೇಟಿವ್ ಕೇರ್ ಅಂತ ಹೇಳಿದ್ರೆ ಅಥವಾ ಪ್ಯಾಲಿಯೇಟಿವ್ ಕೇರ್ ಯೂನಿಟ್ ಏನಂತ ಹೇಳಿದ್ರೆ ಅದು ಉಪಶಾಮಕ ಆರೈಕೆ ಘಟಕ. ಅದು ಉಡುಪಿಯಲ್ಲಿ ಹೆಚ್ಚಿನ ಕಡೆಯಲ್ಲಿ ಇಲ್ಲ. ನಮ್ಮ ಆಸ್ಪತ್ರೆಯಲ್ಲಿ ವಾತ್ಸಲ್ಯ ಅಂತ ಹೇಳಿ ಇದೆ. ಅದು ಇದೇ ವರ್ಷದ ಏಪ್ರಿಲ್ 29ನೇ ತಾರೀಕಿನಲ್ಲಿ ಅದು ಉದ್ಘಾಟಿಸಲಾಗಿತ್ತು. ಈಗಾಗಲೇ ಅದು 25 ಬೆಡ್ಸ್ ಘಟಕದಲ್ಲಿದೆ. ಎಲ್ಲ ಬೆಡ್ಸ್ ಕೂಡ ಅದು ಫುಲ್ ಆಗಿದೆ. ನಮಗೆ ಅದು ವೇಟಿಂಗ್ ಲಿಸ್ಟ್ ಕೂಡ ಇದೆ. ಅದರ ಮೊದಲನೇ ಕ್ವಶನ್ ಅಂತ ಹೇಳಿದ್ರೆ ಏನಂತ ಹೇಳಿದ್ರೆ, ವಾಟ್ ಈಸ್ ಪ್ಯಾಲಿಯೇಟಿವ್ ಕೇರ್ ಯೂನಿಟ್? ಉಪಶಾಮಕ ಆರೈಕೆ ಘಟಕ ಅಂದ್ರೆ ಏನು ಅಂತ ಹೇಳಿ ನಿಮ್ಗೆಲ್ಲರಿಗೆ ಗೊತ್ತುಂಟು. ನಮಗೆ ಕಾಯಿಲೆ ಬರ್ತದೆ. ಕಾಯಿಲೆ ಬರುವಾಗ ಹೆಚ್ಚಾದ ಕಾಯಿಲೆಗಳನ್ನು ಗುಣ ಮಾಡಲಿಕ್ಕೆ ಟ್ರೀಟ್ಮೆಂಟ್ ಇದೆ. ಆದರೆ ಕೆಲವು ಕಾಯಿಲೆಗಳಿಗೆ ಆ ಟ್ರೀಟ್ಮೆಂಟ್ ಇಲ್ಲ. ಉದಾಹರಣೆಗಾಗಿ ಕ್ಯಾನ್ಸರ್ ಅಥವಾ ಕ್ರಾನಿಕ್ ರೆಸ್ಪಿರೇಟರಿ ಕಂಡೀಷನ್ಸ್ ಅಥವಾ ಹಾರ್ಟ್ ಡಿಸೀಸ್, ಕ್ರಾನಿಕ್ ಹಾರ್ಟ್ ಡಿಸೀಸ್ ಅಥವಾ ಕ್ರಾನಿಕ್ ಕಿಡ್ನಿ ಡಿಸೀಸ್, ಇದಕ್ಕೆಲ್ಲ ಕೆಲವರು ಕಂಪ್ಲೀಟ್ ಕ್ಯೂರ್ ಅಂತ ಹೇಳಿ ಇಲ್ಲ. ಗುರುವಾರ ಬೈಯಗ ಬೀಜಿನ ಭಾರಿ ಗಾಳಿಗೆ ನಗರದ ಬೇತೆ ಬೇತೆ ಕಡೆಟ್ ಪಾಡ್ದಿನ ಮಾರ್ನಮಿ ದಸರಾ ಉಚ್ಚೇದ ಕೆಲವು ಫ್ಲೆಕ್ಸ್ ಬೋರ್ಡಲು ಮಗಡ್ದ ಲೇಡಿ ಹಿಲ್ ಸರ್ಕಲ್ ಕೈ ತಲ್ಪಾಡ್ದಿನ ಭಾರಿ ಮಲ್ಲ ಫ್ಲೆಕ್ಸ್ ತಾಂಗ ಕಲಿವೊಂದು ಗೂಡ್ದುಂಡು. ಕುಡ್ಲ ನಗರಡು ಬೇತೆ ಬೇತೆ ಕಡೆಟ್ ಮಾರ್ನಿಮಿ ದಸರಾ ಉಚ್ಚೆಯಗು ಎಡ್ಡೆಪು ಬೈಕೊಂದು ಫ್ಲೆಕ್ಸ್ ಬೋರ್ಡ್ಲೇನು ಪಾಡ್ದಿತ್ತದ ಗುರುವಾರ ಬೈಯಗ ಬೀಚಿನ ಭಾರಿ ಗಾಳಿಗೆ ಅವಲವಲು ಕೆಲವು ಬೋರ್ಡುಲು ಮಗಡ್ದ ಲೇಡಿ ಹಿಲ್ ಸರ್ಕಲ್ ದಲ್ಪ ಮಾಮಲ್ಲ ಫ್ಲೆಕ್ಸ್ ಬೋರ್ದುಂಡು. ಅದೃಷ್ಟಡು ಎರೆಗ್ಲ ಅಪಾಯ ಉಂಡಾತಜಿ. ಇಂಚಿನ ಅಪಾಯದ ಏತೋ ಬೋರ್ಡುಲು ಪೇಂಟಿದ ಅವಲವಲುಪ್ಪು ಅಂಚಾದ ಫ್ಲೆಕ್ಸ್ ಪಾಡ್ನಕ್ಲು ಈ ಬಗೆಟ್ ಗುಮನ ಕೊರಡಾತಂಡ. ಏತೇ ಬಿಡ್ಸದ ಗಾಳಿ ಬೀಜನಲ ಬಡ್ಸದುರಿನಲ ಫ್ಲೆಕ್ಸ್ ಬೋರಂದಿನಾತ್ ಗಟ್ಟಿಡು ಪಾಡ್ನವು ಅಗತ್ಯ. ಏತ್ ಜಾಗ್ರತೆ ಮಲ್ತನಲ್ಲ ಯಾವಂದು ಪನ್ಪನೇನು ತೆರೆದುಪಡೊಂದು ಸಾರ್ವಜನಿಕರು ಒತ್ತಾಯ ಮಲ್ದೇರ. ಮೀನುಗಾರ ಸಮಾಜಕ್ಕೂ ಕಾಂಗ್ರೆಸ್ ಎಂಚಿನ ಮಲ್ತದನಂದು ರಡ್ಡ ಜಿಲ್ಲೆದ ಕೆಲವು ಬಿಜೆಪಿ ನಾಯಕರು ಸುದ್ದಿಕೂಟ ನಡಪಾದ ಪ್ರಶ್ನೆ ಪಾಡ್ದೇರ. ಅಕುಲು 4 ವರ್ಷಡು ಎಂಚಿನ ಮಲ್ತದೇರಂದು ಪಟ್ಟಿ ಬಿಡುಗಡೆ ಮಲ್ತದ ತೋಜಾವಡಂದು ದುಂಬುದ ವಿಧಾನ ಪರಿಷತ್ ಸದಸ್ಯರು ಐವನ್ ಡಿಸೋಜ ಸವಾಲ್ ಪಾಡ್ದೇರ. ಕುಟ್ಲಡ್ ಸುದ್ದಿಕುಟೋಡು ಐವನ್ ಡಿಸೋಜ ಪಾತಿಡ್ದು ಬಿಜೆಪಿ ತಕ್ಕಲು ಮಲ್ತಿನ ಕೆಲಸಲಿಡ್ದು ಬಜ್ಜಿ 5 ತಿಂಗಳು ಎಂಕುಲು ಮಲ್ತಿನ ಸಾಧನೆ ಮಲ್ಲ ಉಂಡು. ಐತೆ ಇಡೀ ಮಾಹಿತಿ ಅನ್ನಡ ಉಂಡು. ಮೀನುಗಾರರಿಗೆ ಎಂಕುಲು ಕೊರೋನಾತ ಸಾಯ ಬೇತ ಏರ್ಲಾ ಕೊಡ್ತುಜರ. ಮೀನುಗಾರರಿಗೆ ಕಾಂಗ್ರೆಸ್ ಎಂಚಿನ ಮಲ್ದನಂದು ಬಿಜೆಪಿ ನಾಯಕರು ಕೇನ್ವೇರು ತಾನು ಸವಾಲ್ ಪಾಡೊಂದುಲ್ಲೆ ಅಕುಲ್ ಮಲ್ತದಿನ ಬಗೆಟ್ ದುಂಬು ಪಟ್ಟಿ ಬಿಡುಗಡೆ ಮಲ್ಪಡಂದು ಐವನ್ ಡಿಸೋಜ ಪಂಡ್ಯರ. ಮೀನುಗಾರರ ನಾಯಕಿ ಚೇತನ್ ಬೆಂಗ್ರೆ, ದುಂಬುದ ಮೇಯರ್ ಶಶಿಧರ ಹೆಗ್ಡೆ ಬಕ ಅಶ್ರಫ್ ಸುದ್ದಿಕುಟುಡಿದ್ದೇರ. ಮೀನುಗಾರಿಕಾ ಸಮಾಜಕ್ಕೆ ಕಾಂಗ್ರೆಸ್ ಪಕ್ಷ ಏನು ಮಾಡಿದೆ ಅಂಥೇಳಿ ನಮ್ಮ ಕೆಲವು ಕರಾವಳಿ ಭಾಗದಲ್ಲಿ ಚುನಾಯಿತರಾದ ಬಿಜೆಪಿ ಶಾಸಕರು ಪ್ರಶ್ನೆ ಎತ್ತಿದ್ದಾರೆ. ಶೇಕಡ ಎಲ್ಲಿ ಹೋದರೂ ಮೀನುಗಾರರು ಬಿಜೆಪಿ ಬೆಂಬಲಿಗರು ಅಂತೇಳಿ ಯಾವಾಗಲೂ ಟಮಟೆ ಹೊಡೆಯುತ್ತಿದ್ದಂಥ ಬಿಜೆಪಿ ಶಾಸಕರುಗಳಿಗೆ ಅವರ 5 ವರ್ಷದ ಅವಧಿಯಲ್ಲಿ 4 ವರ್ಷಗಳ ಕಾಲ ಅವರು ಅಧಿಕಾರದಲ್ಲಿ ಇದ್ದರು. 4 ವರ್ಷಗಳ ಕಾಲ ಅವಧಿಯಲ್ಲಿ ತಾವು ಮಾಡಿದ ಕಾರ್ಯಕ್ರಮದ ಪಟ್ಟಿ ಕರಾವಳಿ ಭಾಗಕ್ಕೆ ಬಿಜೆಪಿಯವರ ಕಾಲದಲ್ಲಿ ಮೀನುಗಾರರಿಗೆ ಮಾಡಿದಂಥ ಪಟ್ಟಿಯನ್ನು ಬಿಡುಗಡೆ ಮಾಡಬೇಕು ಅಂತ ನಾನು ಸವಾಲು ಹಾಕಲಿಕ್ಕೆ ಬಂದಿದ್ದೇನೆ. ಸ್ಥಳೀಯ ಶಾಸಕರಾದಂಥ ವೇದವಾಸ್ ಕಾಮತ್ ಅವರು ಮೀನುಗಾರರಿಗೆ ಏನು ಮಾಡಿಲ್ಲ, ಭರವಸೆ ಮಾತ್ರ ಕೊಟ್ಟರು ಅಂತ ಮಾತನ್ನು ಹೇಳಿದ್ದಾರೆ. ಮತದಾರರ ತೀರ್ಮಾನ ನಾವು ಒಪ್ಪಿದ್ದೇವೆ. ಕರಾವಳಿ ಭಾಗದಲ್ಲಿ ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳಲ್ಲಿ ನಮ್ಮ ಶಾಸಕರುಗಳು ಹೆಚ್ಚು ಸಂಖ್ಯೆಯಲ್ಲಿ ಆಯ್ಕೆ ಆಗಿಲ್ಲ. ಆದರೆ ನಾರ್ತ್ ಕೇಂದ್ರದಲ್ಲಿ 6ರಲ್ಲಿ 4 ಮಂದಿ ನಾವು ಗೆದ್ದಿದ್ದೇವೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಕೂಡ 2 ಇದ್ದದ್ದು, 1 ಇದ್ದದ್ದು 2 ಗೆದ್ದಿದ್ದೇವೆ. ಆದರೆ ನಮ್ಮ ಪ್ರಣಾಳಿಕೆಯಲ್ಲಿ ನಾವು ಏನು ಹೇಳಿದ್ದೇವೆ ಅಥವಾ ನಮ್ಮ ಬದ್ಧತೆ ಏನಿದೆ ಮೀನುಗಾರ ಸಮಾಜದ ಬಗ್ಗೆ,
ಅದು BJP ಅವರಿಗಿಂತ 100 ಪಾಲು ಜಾಸ್ತಿ ಇದೆ. ವಿ ಆರ್ 100% ಅಬೌವ್ ದನ್ BJP. 5 ತಿಂಗಳಲ್ಲಿ ನಮ್ಮ ಮೀನುಗಾರಿಕಾ ಸಚಿವರಂತ ಮಾಂಕಾಳ್ ವೈದ್ಯರವರು ತೆಗೆದುಕೊಂಡಂತಹ ಕಾರ್ಯಕ್ರಮಗಳ ಒಂದು ಪಟ್ಟಿಯನ್ನು ತಮಗೆ ನಾನು ಈ ಪತ್ರಿಕಾಗೋಷ್ಠಿಯಲ್ಲಿ ಬಿಡುಗಡೆ ಮಾಡಿದ್ದೇನೆ. ಅದರ ಎಲ್ಲ ಆದೇಶದ ಪ್ರತಿಗಳು ನನ್ನ ಬಳಿಯಲ್ಲಿದ್ದಾವೆ. ಇವತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ 3406 ದೋಣಿಗಳ ಪೈಕಿ 1660 ಮೋಟರೀಕೃತ ದೋಣಿಗಳಿದ್ದಾವೆ. ಅದರಲ್ಲಿ 1432 ಯಾಂತ್ರೀಕೃತ ದೋಣಿಗಳು ಹಾಗೂ 314 ನಾಡ ದೋಣಿಗಳು ನೋಂದಣಿಗೆ ಆಗಿದ್ದಾವೆ. ನಾವು ಏನು ಹೇಳ್ತಾ ಇತ್ತು ಹಿಂದೆ ಅಂದರೆ, ಈ ಡೀಸೆಲ್ನಲ್ಲಿ ಅಥವಾ ಸೀಮೆ ಎಣ್ಣೆಯಲ್ಲಿ ಯಾವುದು ದೋಣಿಗಳು ಓಡಿಸ್ತಾರೆ ಆ ದೋಣಿಗಳನ್ನು ಕನ್ವರ್ಟ್ ಮಾಡಿ ಅದನ್ನು ಪೆಟ್ರೋಲ್ ಇಂಜಿನ್ಗಳಿಗೆ ಕನ್ವರ್ಟ್ ಮಾಡಬೇಕು ಅಂತ ನಮ್ಮದು ಅವರದ್ದು ಬೇಡಿಕೆ ಇತ್ತು, ನಮ್ಮದು ಒತ್ತಾಯ ಇತ್ತು. ತೋಡಾರು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಡ್ ಗುರುವಾರ ನಿಘಂಟಾದಿತ್ಯನ ಇರುವೈಲ್ ಗ್ರಾಮ ಸಭೆಗೆ ಬೇತೆ ಇಲಾಖೆದ ಅಧಿಕಾರುలు ಹಾಜರಾವಂದೆ ಇತ್ತಿನೆಡ್ದವರ ಸಭೆ ನೇತೃತ್ವ ಪಾಡ್ದಂಡು. ಈ ಬಗೆಟ್ ಗ್ರಾಮ ಪಂಚಾಯತ್ ಸದಸ್ಯರು ಬಕ ಗ್ರಾಮದಕ್ಲ ನಡುಟು ಓದಂಟಗ ಕಾರಣ ಆತಂಡು. ಇರುವೈಲು ಗ್ರಾಮ ಸಭೆ ಲಲಿತಾ ಮೊಗೇರ ಗುರ್ಕಾದ್ಮೆಡ್ ಸುರುವಾನಗ ಅಧಿಕಾರುలు ಇಜ್ಜಾನಿನ ತೋದು ಗ್ರಾಮಸ್ಥರೇ ಇವರತು ಜಯರ ಬರವು ಇಲಾಖೆ ಪುಂಜೋಬಕ ಜೋಕ್ಲೆನ ಅಭಿವೃದ್ಧಿ ಇಲಾಖೆ ಕಾಡು ಇಲಾಖೆ ಅಧಿಕಾರುలు ಮಾತ್ರ ಬೈದಿರ ಬಾಕಿ ಇಲಾಖೆಲನ ಅಧಿಕಾರುలు ಇಜ್ಜಾಂದೆ ಗ್ರಾಮ ಸಭೆ ನಡಪಾಯರ ಬಲ್ಲಿಂದ ಗ್ರಾಮದಕ್ಲು ಹಠಪತ್ತಿಯರ ದುಂಬುದ ಸದಸ್ಯರು ಜಯರಾಮ ಬಂಗೇರ ಪಾತೆರ್ದು ಗ್ರಾಮ ಸಭೆಟ್ ಬಾರಿ ಅಗತ್ಯವಾದ ಉಪ್ಪಡಾಯನ ಗ್ರಾಮ ಲೆಕ್ಕ ದೆಪ್ಪುನಾರ ಮೆಸ್ಕಾಂ ಪಶು ಸಂಗೋಪನೆ ಸೇರ್ದು ಮುಖ್ಯ ಇಲಾಖೆಲನ ಅಧಿಕಾರುలే ಬೈಜ್ಜೇರು ಬೇತೆ ಇಲಾಖೆಲನ ಸಮಸ್ಯೆಲನ ಬಗೆಟ್ ಆ ಇಲಾಖೆಲನ ಮಾಹಿತಿನ ಪಂಚಾಯತ್ ಅಧಿಕಾರುలు ಸದಸ್ಯರು ಕೊರಿಯರ ಸಾಧ್ಯನ ಗ್ರಾಮ ಸಭೆಗೆ ಕಮ್ಮಿ ಪಂಡ 15 ಇಲಾಖೆಲನ ಅಧಿಕಾರುలు ಪಡೊಂದು ಪಂಡಿರ. ಪ್ರವೀಣ್ ಆನಂದ್ ಪ್ರಶಾಂತ್ ರಾಜೇಶ್ ನಾಯ್ಕ ಮೋಹನ್ ನಾಯ್ಕ ಪಂಜ ಈಚಾರಗು ಒಂದುದು ಪಾತಿರಿಯರ ಗ್ರಾಮದ ಜನಕಲು ಸೊರಸೇರ್ಸಾಯರ. ಗ್ರಾಮ ಪಂಚಾಯತ್ ಸುತ್ತಳು ಸಮಾಜ ಕಲ್ಯಾಣ ಇಲಾಖೆಡ್ದು ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಪಂಗಡದಕ್ಲಿಗ ಆವಡಾಯಿನ ಉಭಯ ಕೆಲಸಲು ಆವೊಂದಿಜ್ಜಿ ಗ್ರಾಮ ಸಭೆ ಟಾಂಡ್ಲ ಕೇನ್ಗ ಪಂಡ ಅಧಿಕಾರುలు ಇಜ್ಜರಂದು ಗ್ರಾಮದ ಶಂಕರ ನಾಯಕ್ ಪಂಡ್ಯರ. ಗ್ರಾಮದ ಕ್ಲುಬಕ ಸದಸ್ಯರಿಗೆ ಪಾತಿರ ಬುಲೆನಗ ನೋಡಲ್ ಅಧಿಕಾರಿ ಶೈಲಾಕೆ ಕಾರಿಗೆ ಪಾತಿರ್ದು ಮಾತೆರ್ಲು ಒಟ್ಟುಕು ಪಾತಿರಂಡ ಸಮಸ್ಯೆಲು ಅರ್ಥಾಪುಜಿ ಒರಿಯೊರಿ ಅಕ್ಲಕ್ಲನ ಸಮಸ್ಯೆలను ತೆರಿಪಾವಡು ಸಭೆಗೆ ಹಾಜರಾವಂದಿನ ಅಧಿಕಾರುలను ಇಲಾಖೆಲಿಗೆ ನೋಟಿಸ್ ಕೊರ್ಪುಂಡು ಈ ಪೊರ್ತುಡು ಸಭೆ ನಡಪವನ ಕಷ್ಟ ದುಂಬುಕೊನ ಕಾಂದು ಪಂಡ್ಯರ. ಸಭೆನ ದೆತ್ತುಪಾಡ್ನೇರ್ದು ಬೊಕ್ಕ ಗ್ರಾಮದ ಕ್ಲುಬಕ ಸದಸ್ಯರಿಗೆ ವೈಯಕ್ತಿಕ ವಿಚಾರಲೆನ್ ಪತ್ತೊಂದು ಪಾತಿರ ಜೋರಾದಿತ್ತಂಡ. PDO ಶೇಖರ್ ಒತ್ತುಗುರ್ಕಾರ್ಯರು ಪ್ರವೀಣ್ ಶೆಟ್ಟಿ ಸಭೆಟಿತ್ತರ. ಈ ಗ್ರಾಮ ಸಭೆಯಲ್ಲಿ ಜನರಿಗೆ ಇದ್ದಂಥ ಹಲವಾರು ಸಮಸ್ಯೆಗಳಿಗೆ ಉತ್ತರ ಬೇಕಿತ್ತು. ಆದರೆ ಕಾರಣಾಂತರಗಳಿಂದ ಯಾವುದೇ ಆಡಳಿತದ ಅಧಿಕಾರಿಗಳು ಈ ಸಭೆಯಲ್ಲಿ ಭಾಗವಹಿಸಲಿಲ್ಲ. ಮಕ್ಕಳ ಮತ್ತು ಮಹಿಳಾ ಕಲ್ಯಾಣ ಇಲಾಖೆ ಮತ್ತು ಫಾರೆಸ್ಟ್ ಗಾರ್ಡ್ ಇಬ್ಬರನ್ನು ಬಿಟ್ಟರೆ ಯಾವ ಅಧಿಕಾರಿಗಳು ಕೂಡ ಈ ಸಭೆಗೆ ಭಾಗವಹಿಸಲಿಲ್ಲ. ರೊಚ್ಚಿಗೆದ್ದಂತಹ ಎಲ್ಲ ನಾಗರಿಕರು ಸೇರಿದಂತಹ ನಾಗರಿಕರು ಕೇವಲ ಒಂದು 20-30 ಮಂದಿ ಮಾತ್ರ. ಅವರು ಈ ಗ್ರಾಮ ಸಭೆಯನ್ನು ಕೋರಮ್ ಇಲ್ಲದ ಕಾರಣ ಮಾಡುವುದೇ ಬೇಡ, ನೀವು ಅಧಿಕಾರಿಗಳ ಸಮಕ್ಷಮದಲ್ಲಿ ಆಗಬೇಕು, ಇದನ್ನು ಮುಂದಾಡಬೇಕೆಂತ ಹೇಳಿ ನೋಡಲ್ ಅಧಿಕಾರಿಯವರನ್ನು ಪಟ್ಟು ಹಿಡಿದರು. ಆ ಕಾರಣದಿಂದ ಗ್ರಾಮ ಸಭೆ ರದ್ದಾಯಿತು. ನಮ್ಮ ಅಧ್ಯಕ್ಷರು ಮತ್ತು ಉಪಾಧ್ಯಕ್ಷರು ಎಲ್ಲ ಸದಸ್ಯರ ಅನುಮತಿ ಮೇರೆಗೆ ನಾವು ತೋಡಾರಿನಲ್ಲಿ ಗ್ರಾಮ ಸಭೆ ಇಡುವಂಥ ಒಂದು ನಿರ್ಣಯವನ್ನು ಮಂಡಿಸಿದ್ದೇವೆ. ಅದೇ ಥರ ಇವತ್ತು ನಾವು ತಾರೀಕು 12/10/2023 ತೋಡಾರು ಶಾಲೆಯಲ್ಲಿ ನಾವು ಇವತ್ತಿನ ಗ್ರಾಮ ಸಭೆಯನ್ನು ಮಾಡಿದ್ದೇವೆ. ಈ ಗ್ರಾಮ ಸಭೆಯಲ್ಲಿ ಜನಗಳ ಸಮಸ್ಯೆಯನ್ನು ಪರಿಹಾರ ಮಾಡಲಿಕ್ಕೆ ಇಡುವಂಥ ಒಂದು ಗ್ರಾಮ ಸಭೆಯಲ್ಲಿ ಕೆಲವು ಮಾತಿನ ಗೊಂದಲದಿಂದ ಕೆಲವು ಅಧಿಕಾರಿ ವರ್ಗದವರು ಬರಲಿಲ್ಲ ಎನ್ನುವಂಥ ಒಂದು ಕಾರಣವನ್ನಿಟ್ಟು ಮತ್ತು ಆ ಸಭೆಗೆ ಕೋಲಂ ಇಲ್ಲ ಎನ್ನುವಂಥ ಒಂದು ಕಾರಣವನ್ನಿಟ್ಟು ಇವತ್ತಿನ ಈ ಗ್ರಾಮ ಸಭೆಯನ್ನು ರದ್ದು ಮಾಡಿದ್ದಾರೆ. ಅದಕ್ಕೆ ನಾವು ಆಕ್ಷೇಪವನ್ನು ಏನು ಮಾಡಲಿಲ್ಲ. ಇನ್ನೂ ಸಹ ನಾವು ಗ್ರಾಮ ಸಭೆ ಇಲ್ಲದ್ರೆ ವಾರ್ಡ್ ಸಭೆ ಯಾವುದು ಮಾಡಬೇಕಾದ್ರೆ
ಗ್ರಾಮ ಸಭೆ ಮತ್ತು ವಾರ್ಡ್ ಸಭೆ ಮಾಡಬೇಕಾದ್ರೆ ಕ್ವಾರಂ ಇದ್ದು ಗ್ರಾಮ ಸಭೆ ಮಾಡುವಂಥ ಒಂದು ನಿರ್ಣಯವನ್ನು ಮಾಡಿದ್ದೆ. ಫಾದರ್ ಮುಲ್ಲರ್ ಕಾಲೇಜಿದ ಬೊಳ್ಳಿ ಪರ್ಬದಲ್ಲಿ ಕೊಡು ರಡ್ಡು ದಿನ ಮುಲ್ಲರ್ ಮೆಡಿಕಲ್ ಎಕ್ಸ್ಪೋ ರಡ್ಡು ಸರತ್ತ 23 ನಡ್ತೊಂದಿತ್ತದ ಅಕ್ಟೋಬರ್ 14 ಫಾದರ್ ಮುಲ್ಲರ್ ಕನ್ವೆನ್ಷನ್ ಸೆಂಟರ್ಡ್ ಬೊಳ್ಳಿ ಪರ್ಬದ ಸಂಭ್ರಮ ನಡಪರೆ ಉಂಡೊಂದು ಫಾದರ್ ಮುಲ್ಲರ್ ಚಾರಿಟೇಬಲ್ ಸಂಸ್ಥೆಲಿನ ನಿರ್ದೇಶಕರು ರಿಚರ್ಡ್ ಅಲೋಷಿಯಸ್ ಕುಯೆಲ್ಲೋ ತೆರಿಪಾದಿರು. ರಿಚರ್ಡ್ ಅಲೋಷಿಯಸ್ ಕುಯೆಲ್ಲೋ ಕುಡ್ಲಡ್ ಗುರುವಾರ ಸುದ್ದಿಗುಟ್ಟೋಡು ಪಾತಿರ್ದು ಕುಡ್ಲಾ ಕಂಕನಾಡಿ ಫಾದರ್ ಮುಲ್ಲರ್ ಸಂಸ್ಥೆದ ಅಧೀನದ ಫಾದರ್ ಮುಲ್ಲರ್ ಮೆಡಿಕಲ್ ಕಾಲೇಜ್ 25 ವರ್ಷದ ಗೌಜಿಡುಂಡು ಆಲೆಕ್ಕಡು ಶುಕ್ರವಾರ ಬೊಕ್ಕ ಶನಿವಾರ ರಡ್ಡು ದಿನ ಮುಲ್ಲರ್ ಮೆಡಿ ಎಕ್ಸ್ಪೋ 2023 ನಡ್ತೊಂದುಂಡು ಅಕ್ಟೋಬರ್ 14 ಐತಾರ ಮಧ್ಯಾಹ್ನ ಮೂಜರೇಕ್ ಫಾದರ್ ಮುಲ್ಲರ್ ಕನ್ವೆನ್ಷನ್ ಸೆಂಟರ್ಡ್ ಬೊಳ್ಳಿ ಪರ್ಬದ ಸಂಭ್ರಮ ಅಟ್ಟಣೆ ಮಲ್ದಾನ್ ಪಂಡೆರ. ಫಾದರ್ ಮುಲ್ಲರ್ ಸಂಶೋಧನಾ ಕೇಂದ್ರದ ಮುಖ್ಯಸ್ಥರು ಡಾಕ್ಟರ್ ಸಂಜೀವ ರೈ ಪಾತಿರ್ದು ಶಾಲೆ ಕಾಲೇಜಿನ ಒಟ್ಟು 131 ಕೂಟದಕ್ಲು ಪಾಲ್ದೊತ್ತೊನ್ನ ಬಗೆಟ್ಟು ತೆರಿಪಾದ ಸಾರ್ವಜನಿಕರು ಎಲ್ಯಕ್ಲು ಮಲ್ಲಕ್ಲು ಮಾತಿರ್ಲ ಮೆಡಿ ಎಕ್ಸ್ಪೋ ತುವಲಿ ಜೋಕುಲ್ ಬಕ ಸಾರ್ವಜನಿಕರ ಆರೋಗ್ಯದ ಬಗೆಟ್ಟು ತಿರಿಯನೆರೆಗಾದ ಉದ್ದೇಶದಿ ಒಂದು ಈ ವಸ್ತು ಪ್ರದರ್ಶನ ಅಟ್ಟಣೆ ಮಲ್ದಾಂದು ಪಂಡೆರ. ಅಜಿತ್ ಮ್ಯಾನೇಜರ್ಸ್ ಜೀವನ್ ಸಿಕ್ವೇರ, ನೆಲ್ಸನ್ ಧೀರಜ್ ಬಾಯ್ಸ್, ಡಾಕ್ಟರ್ ಉದಯ್ ಕುಮಾರ್, ಡಾಕ್ಟರ್ ಅರ್ಚನಾ ಭಟ್, ಡಾಕ್ಟರ್ ಶಿವಶಂಕರ ಇಂಚ ಫಾದರ್ ಮುಲ್ಲರ್ ಸೇವಾ ಸಂಸ್ಥೆಲನ ಬೇತೆ ಬೇತೆ ವಿಭಾಗ ಮುಖ್ಯಸ್ಥರು ಸುದ್ದಿ ಕೊಟ್ಟಿದ್ದಾರೆ. We fulfill all the statutory requirement of National Medical Council, maybe faculty ratio and student patient ratio and all the other diagnostic as well as other facilities that we have in our institution. Every year SSRs are very happy with our institution, and also we are happy that we are having a NABH, NABL and NAC accreditation for our medical college. A few colleges in entire India having these three accreditation, and one is such is Father Muller's. And every time the scoring in the NRF, that national level medical colleges NRF ranking also, we are increasing in our performances. NAC also, every time that CGPA marks table, every time we show the improvement. Now whenever you put in the search in the Google machine, which is the one of the best college, definitely you will find there Father Muller Medical College. ಬಜಪೆ ಕೈತಲ್ದ ಕಬಿತ್ತಿ ಗುತ್ತು ಪುದರ್ಪೊಯ್ ಮನೆತನ ಬೆನ್ನಿ ಸಾಗುಲಿ ಮಾಮಲ್ಲ ಸಂಸ್ಕೃತಿದ ಇಲ್ಲ ಮುಲ್ಪ ಒಂಜಿ ಕಡೆಟ ತುಳು ಜನಕುಲು ಅಟ್ಟಿಲ್ಗ ಸೊಪ್ಪು ಮಲ್ಪನ ತಜಂಕ್ ಒರಿ ನರಮಾನ್ಯನಾಥ ಎತ್ತೊರಗು ಬುಲೆದಂಡ ಕಬೆತ್ತಿ ಗುತ್ತುಗ್ಲ ಇಂದಿಕ್ಲ ಒಂಜಿ ಕೊಂಜಿ ಸಂಬಂಧ ಉಂಡು ಇತ್ತೆ ಆ ಬಗೆಟ್ಟು ಒಂಜಿ ವರದಿ. ಒಂದು ಕುಡ್ಲ ತಾಲೂಕು ಬಜಪೆ ಕೈತಲ್ದ ಕಬಿತ್ತಿ ಗುತ್ತು ಪುದರ್ಪೊಯ್ ಮನೆತನದ ಬೆನ್ನು ಸಾಗುಲಿ ತುಳು ಸಂಸ್ಕೃತಿ ಪರತಿರಿತ ಈ ಇಲ್ಲಲ್ದ ಎದುರು ತಜಂಕದೈ ಸುಮಾರು 10 ಅಡಿ ಎತ್ತರ ಬುಲೆದು ಗುಮನವೈತೊಂದುಂಡು. ಸಾಧಾರಣ ಒಂಜಿ ರಡ್ಡ ಅಡಿ ಎತ್ತರ ಬಲಪುನ ಈ ತಜಂಕ್ ಕಬಿತ್ತಿ ಗುತ್ತು ಮೋಹನ ಪೂಜಾರಿಯರ್ನ ಇಲ್ಲಲ್ದ ಎದುರು ಪೂತ ದೈಕ್ಲನೆಡೆಟ್ ಬುಲೆದಿತ್ತದ ದೈ ಬಗ್ಗಂದಿನಂಚ ಆಧಾರವಾದ ಕೋಲ್ ಕೊಡ್ತೇರ. ಇಂಚಿ ಪದ ವರ್ಷಲೆಡು ಮೂಜಿ ಸರ್ತಿ ಇಂಚ ಬುಲಿದಂಡ ಊರುಡೆ ಇಂಚ ಬುಲೆಪುನ ಬಾರಿ ಅಪರೂಪ ಅಂದ ಗ್ರಾಮದ ಜನ ಪನ್ಪೇರ. ಆಟಿ ಸೋನ ತಿಂಗೊಳ್ಡು ತುಳು ಜನ ಹೆಚ್ಚಾದ ಅಟ್ಟಿಲಿಗ ಪೆಲತರಿ ಪಾಡ್ದು ತಜಂಕದ ಸೊಪ್ಪು ಮಲ್ಪೇರ. ಈತೈಟ್ ಅಕ್ಕೀರಿಗ ಪೂ ಮುಡ್ದು ಬಿತ್ತದ ಕೋಡ್ ಹಾಪುಂಡು ಇಂದೆತ್ತ ಬಿತ್ತಲೇನು ಪೊಡಿ ಮಲ್ತದ ಕಾಫಿ ತಂಚ ಪರ್ಪೇರ. ಆರೋಗ್ಯಗೆ ಎಡ್ಡೆ ಅಂದ ನಂಬಿಕೆ ಉಂಡು. ದುಗ್ಗನ ಬೈದೇರು ಪಂಪಿನ ಕಾರ್ಮಿಕ ಪುರುಷೆ ಬೋಲದ ಊರುರ್ದು ಪೆರ್ರದ ಊರುಗು ಬತ್ತದು ಮೂಲು ಇಲ್ಲು ಕಟ್ಟೆರೆ ಜಾಗ ನಾಡೊಂದು ಪುನಗ ಈ ಜಾಗಡು ಪೆತ್ತಲ ಕಬೆತ್ತಿ ಪೆತ್ತಲ ಕಬೆತ್ತಿ ಪಿಲಿಲ ಜೆತ್ತುದುಪ್ಪುನು. ಈ ನನ್ನ ಇಲ್ಲು ಕಟ್ಟೆರೆ ಒಂದುವೇ ಶ್ರೇಷ್ಠವಾಯಿನ ಜಾಗ ಪಂಡದು ಪೆತ್ತಲ ಪಿಲಿಲ ಜೇದಿನ ಜಾಗಗೆ ತೊಜಂಕದ ಮರತ ಕುತ್ತಿನ ಅವಳು ಊರುದು ಮೂಲು ಕಬೆತ್ತಿ ಗುತ್ತುನು ನಿರ್ಮಾಣ ಮಲ್ತೇರು. ಈ ತೊಜಂಕದ ಕುತ್ತಿಗೂ ಸುಮಾರು ಶತಮಾನದ ಇತಿಹಾಸ ಉಂಡು. ಅವೇನು ಇತ್ತೆಲ್ಲ ಎಂಕುಲವೇನು ರಕ್ಷಣೆ ಮಲ್ತೊಂದು ಬರೊಂದುಲ್ಲ. ಐಕು ಸಂಕ್ರಮಣಗು ದೀಪದೀದು ಪೂಜೆ ಮಲ್ತೊಂದು ಉಲ್ಲ ಇತ್ತೆಲ್ಲ ಮತ್ತು ಬೇತೆ ಧಾರ್ಮಿಕ ಒಂದು ಕಬೆತ್ತಿ ಗುತ್ತುಡು ಮೂಲು ಬೇತೆ ಬೇತೆ ಧಾರ್ಮಿಕ ಪೂಜೆಲು ಒಂದು ಆನಗ ಈ ತೊಜಂಕದ ಗುತ್ತಿಗೆ ಇತ್ತೆಲ್ಲ ಅಲ್ಪ ಆಪೂರ್ತು ಇಲ್ಲ ಎಂಕುಲು ಪೂಜೆ ಮಲ್ತೊಂದುಲ್ಲ. ತಗತ್ತಿ ಗಿಡ ಇದು ವಿಶೇಷವಾಗಿ ಮಳೆಗಾಲದಲ್ಲಿ ಬೆಳೆಯುವಂತಹ ಒಂದು ಗಿಡ. ಇದನ್ನು ತುಳುವಿನಲ್ಲಿ ತೊಜಂಕ್ ಎಂದು ಕರೆಯುತ್ತಾರೆ.
ಇದು ಸುಮಾರು 6 ಇಂಚಿನಿಂದ 2 ಫೀಟ್ ಎತ್ತರದವರೆಗೆ ಬೆಳೆಯುತ್ತದೆ. ಆದರೆ ಈಗ ನಾವು ಇಲ್ಲಿ ನೋಡುತ್ತಿರುವ ಮರ ಸುಮಾರು 10 ಫೀಟ್ಗಿಂತಲೂ ಹೆಚ್ಚು ಎತ್ತರವಾಗಿ ಬೆಳೆದಿದೆ. ಇದು ಕಬೆತಿಗುತ್ತು ಎಂಬಲ್ಲಿ ಕಂಡುಬರುತ್ತಿದೆ. ಇದನ್ನು ನಾವು ಔಷಧೀಯ ಗುಣಗಳನ್ನು ಹೊಂದಿರುವುದರಿಂದ ಅಡಿಗೆಯಲ್ಲಿ ಬಳಸುತ್ತೇವೆ. ಆಷಾಢ ಮಾಸದಲ್ಲಿ ವಿವಿಧ ರೀತಿಯ ಖಾದ್ಯಗಳನ್ನು ತಯಾರಿಸಿ ಇದನ್ನು ಉಪಯೋಗಿಸುವಂತಹ ಕ್ರಮ ಈಗಲೂ ಜಾರಿಯಲ್ಲಿದೆ. ಸಾಮಾನ್ಯವಾಗಿ ಚಿಕ್ಕ ಚಿಕ್ಕ ಗಿಡಗಳನ್ನು ನಾವು ಎಲ್ಲಿ ಕೂಡ ಕಾಣಲಿಕ್ಕೆ ಸಿಗ್ತದೆ, ನಾವು ನೋಡ್ತಾ ಇದ್ದೇವೆ. ಆದರೆ ಇಷ್ಟು ಎತ್ತರಕ್ಕೆ ಬೆಳೆದ ಗಿಡವನ್ನು ನಾನು ಇಲ್ಲಿಯೇ ಕಂಡಿರುವುದು, ನಮಗೆ ಎಲ್ಲಿ ಕೂಡ ಕಾಣಲಿಕ್ಕೆ ಸಿಗುವುದಿಲ್ಲ. ಅದು ಈ ಸ್ಥಳದ ವಿಶೇಷ ಅಂತ ಹೇಳ್ಬಹುದು. ತಜಂಕ್ ಬೊಕ ಕಬೆತ್ತಿಗುತ್ತುಗು ಒಂಜಿ ಕುಂಜಿ ಸಂಬಂಧ ಉಂಡು. ಕಬೆತ್ತಿಗುತ್ತು ಪೆರಾರ ಬಲವಾಂಡಿ ದೈವಸ್ಥಾನಗೂ ಸಂಬಂಧಪಟ್ಟಿನ ಪ್ರತಿಷ್ಠದ ಮನೆತನ ಆದಿತ್ತದ ಕ್ಷೇತ್ರಗೂ ಸಂಬಂಧಪಟ್ಟಿನ 14 ಮನೆತನಲೆಡು ಕಬೆತ್ತಿಗುತ್ತು ಒಂಜಾದುಂಡು. 6 ವರ್ಷಲೆಡ್ದುಂಬು ಬೋಳ ದುಗ್ಗಣ್ಣ ಬೈದಿರು ಪೆರಾರ ಗ್ರಾಮಕ್ಕೆ ಬತ್ತದು ಇಲ್ಲಿ ಕಟ್ಟರೆ ಜಾಗೆ ನಾಡೊಂದುಪ್ಪನಗ ಕಬುಲ್ತಿ ಪೆತ್ತ ಪಿಲಿತ ಒಟ್ಟುಗಿತ್ತಿನ ಬಾರಿ ಅಪರೂಪದ ಕ್ಷಣ ತುಪ್ಪೆರು. ಪೆತ್ತ ಬೊಕ ಪಿಲಿ ಬಾರಿ ಎಡ್ಡೆಡು ಬದುಕುನ ಈ ಜಾಗೆನೆ ಇಲ್ಲು ಕಟ್ಟರೆ ಸರಿಯಾಯಿನ ಜಾಗೆಂದು ಎನ್ನದು ಜಾಗೆನು ಗುರ್ತ ಮಲ್ಪರೆ ತಜಂಕದೈನ ನಡಿಯರಂದು ಹಿರಿಯರು ಪನೊಂದಿತ್ತದು. ಆ ತಜಂಕದೈತ ಮೊದಲನಿದ್ದಲ ಪರಂಪರೆದಂಚ ಒರಿಪ ಹೊಂದಿದ್ದದು. ಇಂದಕ್ಕೆ ಬೇತನೆ ಕೋಣೆ ಕಟ್ಟದ ಧರ್ಮ ನಂಬಿಕೆ ಮಲ್ತದೇರ. ಪ್ರತಿಯೊಂದು ಸಂಕ್ರಾಂತಿ ಬೊಕ್ಕ ಬೇತೆ ಎಡ್ಡೆ ಕಾರ್ಯದ ಬಕ ಇಂದಕ್ಲ ಪೂಜೆ ಮಲ್ಪೇರ. ಕಬೆತ್ತಿಗುತ್ತುಗ್ಲ ಈ ತಜಂಕಗ್ಲ ಬುಡಂದಿನ ಸಂಬಂಧ ಉಪನೇಡ್ದು ದೈ ಈತ್ ಮಲ್ಲೆಡು ಬುಲೆತಣ್ಣನ ಪನ್ಪೇರು ಊರ್ದಕ್ಲು. ತುಳುನಾಡ ಭೂತಾರಾಧನೆಡು ನೇಮ ಕಟ್ಟುನ ಮಲ್ಲ ಪುದರ್ಪಡೆಯಿನ ದೇವು ಪರವೆರೆಗೆ ಕುವೈಟ್ ತುಳುಕೂಟದ ನೆಲೆಟ್ಟು ಮರ್ಯಾದೆ ಸಂದೈತ ಮಲ್ದೇರ. ಸಾಲ್ಮಿಯಾ ಮೆಡಿಕಲ್ ಸೆಂಟರ್ ಕುವೈಟ್ದ ಜನರಲ್ ಮ್ಯಾನೇಜರ್ ಅಬ್ದುಲ್ ರಜಾಕ್ ಒಟ್ಟುಗಿತ್ತದ ದೇವು ಪರವೇರ್ನ ಕಾರ್ಲ ನೀರೆ ಗ್ರಾಮಗೂ ಪೋದು ಅವಳು ಸಮ್ಮನದ ಮರ್ಯಾದೆ ಮಲ್ತೆರು. ತುಳುನಾಡ ಭೂತಾರಾಧನೆ ತುಳು ಜನಕ್ಲೆನ ಮಾಮಲ್ಲ ಸಂಸ್ಕೃತಿ. 1000 ಹೆಚ್ಚ ಪರತೆರಿ ಉಪ್ಪುನ ಈ ಆರಾಧನೆಡು ಭೂತ ಕಟ್ಟುನಕ್ಲು ದೈವಲೆನ ಸಂಧಿಪಾರ್ದನ ಐತ ಪುಟ್ಟು ಪುರಪು ಮಾತಾವರಿತೊಂದು ನೇಮ ಕಟ್ಟದ ಸಾರ ನಮೂನೆದ ಭೂತ ಪಂಡ ಇಂಚ ಉಲ್ಲಾಂದು ತೋಜಾದು ಕೊರೊಂದುಲ್ಲೆರ. ನಲಿಕೆದಕ್ಲು ಪಾಣಾರ್ಯರು ಪರವ ಪಂಬದ ಇಂಚ ನೇಮ ಕಟ್ಟುನ ಸಮಾಜಡು ಭಾರಿ ಶ್ರದ್ಧೆ ನಿಷ್ಠೆಡು ಸೇವೆ ಸಂದವಂದುಪ್ಪುನಾರು ದೇವು ಪರವೇರು. ಕಾರ್ಲದ ನೀರೆ ಗ್ರಾಮದಾರಾದುಪ್ಪುನ ದೇವು ಪರವೇರ್ನ ಇಲ್ಲಡೆ ಕುವೈಟ್ ತುಳುಕೂಟದ ಗುರುಕಾರ್ಯರು ಬೊಕ ಸಾಲ್ಮಿಯಾ ಮೆಡಿಕಲ್ ಸೆಂಟರ್ದ ಜನರಲ್ ಮ್ಯಾನೇಜರ್ ಅಬ್ದುಲ್ ರಜಾಕ್ ಬತ್ತದ ಸಮ್ಮನದ ಮರ್ಯಾದೆ ಮಲ್ತೆರ. ಕಂಡನಿ ಬಿಡದಿರುವೆರೆಗ್ಲ ಒಟ್ಟುಗು ಮೆಚ್ಚಿಗೆದ ಮರ್ಯಾದೆ ಸಂದಾಯರು. ಸಂಸಾರಗೂ ಪಣವದ ಸಾಯನು ಈ ಪೊರ್ತುಡು ಕೊಡ್ತು ಎಡ್ಡೆಪು ಬೈಕಿಯರು. ಸಿನಿಮಾ ಕಲಾವಿದರ ಪ್ರಸನ್ನ ಶೆಟ್ಟಿ ಬೈಲೂರು, ಅಬ್ದುಲ್ ರಹೀಂ, ಕೃಷ್ಣ ಶೆಟ್ಟಿ ಕೌಡೂರು ಈ ಪೊರ್ತುಡಿತ್ತೇರ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.